ನಮಸ್ಕಾರ ಮಾತಲ್ಲ ಇನ್ಶಾಲ್ಲರು ನಮ್ಮ ಪೋದಲ ಕರಾವಳಿ ಉತ್ಸವಗ ಒರಿಯಾಗ ₹100 ಲೆಕ್ಕ ಎಂಟ್ರೆನ್ಸ್ ಫೀಸ್ ಕೊರ್ರೆತ್ತನು ಅಂಚೆ ನಮ್ಮ ಉಲಾಯ್ ಪೋನಾಗ ತೋಜಂದ ಈ ಶೋಕ್ ದ ಬ್ಯಾನರ್ಸ್ ಕಲರ್ಫುಲ್ ಆದಿತ್ತನು. ಈ ಸಲ ದಾಟ್ ಸ್ಪೆಷಲ್ ಪಂದ ಫಿಶ್ ಟ್ಯಾಂಕ್ಸ್ ಫುಲ್ ಫಿಶ್ ಟ್ಯಾಂಕ್ಸ್ ನಮ್ಮ ಪೋಪುನ ಸಾದಿಡುಲ ಪೋಪುನಗನೇ ಫಿಶ್ ಟ್ಯಾಂಕ್ಸ್ ಮಸ್ತ್ ಟೈಪ್ಸ್ ವೆರೈಟೀಸ್ ಇತ್ತು ಮಸ್ತ್ ಬಗೆ ಬಗೆ ಫಿಶಸ್ ಇತ್ತು ಕಲರ್ಫುಲ್ ಆದಿತ್ತು. ನಾವು ಕಣ್ಣಿಗೆ ಮಸ್ತ್ ಶೋಕ್ಡ್ ಗಮನ ಸೆಳೆನಂಚಿನ ಈ ವೇವ್ಸ್ ಪನೊಲಿ ಈ ಲುಕ್ ಪನೊಲಿ ಈ ಲೈಟಿಂಗ್ಸ್ ಪನೊಲಿ ತುಲ ಏತ್ ಶೋಕ್ ಇಂಟ್ರೆಸ್ಟ್ ಆದ ಕಿನ್ಯಾಕಲ್ ತೋಂದು ನಮರ್ದು ಕಿನ್ಯಾಕಲ್ ಪನೊಲಿ ಕ್ಯೂಟ್ ಇತ್ತು ಮೀನು ಮಾತ್ರ ಅದಕ್ಕೆ ಟ್ಯಾಂಕ್ದ ಸೆಟಪ್ಲ ಕಲರ್ಫುಲ್ ಆದಿತ್ತು. ಸೊ ನಮಗೆ ಮಸ್ತ್ ಅಟ್ರಾಕ್ಟ್ ಆಪ ಅಜ್ಜೆ ಈ ಬ್ಲೂ ಲೈಟು ಸೆಟಪ್ ಮಂದಿರ್ತಾರೆ ಅವಳು ಆತು ನಂಗೆ ಕೊಂಚ ಸೀ ವ್ಯೂದ ವೈಬ್ಸ್ ಕೊರೊಂದಿತ್ತು. ಸೊ ಕಲರ್ಫುಲ್ ಮೀನ್ಸ್ ಶೋಕ್ ಎಕ್ಸ್ಪೀರಿಯನ್ಸ್ ಇತ್ತಾನೆ ಅಂಚನೆ ಒಂಜ್ ಮಿಸ್ ಔಟ್ ದಾದ ಪಂಡ ನಮಗೆ ಹೆಂಗೆ ಗೊತ್ತಿದೆ ಅಂದು ದಾದ ಮೀನ್ದ ಬುದರ್ ದಾದ ಪಂಡ ಕೆಲವೊಂದು ಮೀನು ಹೆಂಗೆ ಗೊತ್ತಿತ್ತು ನನ್ನ ಪ್ರಕಾರ ಕೆಲವು ಇತ್ತು ಗೋಲ್ಡನ್ ಫಿಶ್ ಹೆಂಗೆ ಗೊತ್ತಿತ್ತು ಪನೋಲಿ ಕೊಂಚ ಮುಗುಡು ಇತ್ತು ಪಂದಿರು ಅವತ್ತು ಏನ ಇದಕ್ಕೆ ಝೀಬ್ರಾ ಮೀನು ಲೆಕ್ಕ ಉಂಡು ಝೀಬ್ರಾ ಲೆಕ್ಕನೇ ಉಂಡು ಪುದರೊಂದು ಮಿಸ್ ಆನ್ ಈ ನಮಗೆ ಏಪಲ ಕ್ವಶನ್ಸ್ ನಮಗೇನು ಮಲ್ಲಕ್ಕಡ್ಡ ಇವ್ದುದಾದ ಯಾವುದಾದ ಸೊ ಒಂಜಿ ಏನು ಕಿನ್ಯಾಕುಲ್ಕೆ ಏನಾಗ ಮಲ್ಲಕ್ಲಿಕ್ಕೆ ಗೊತ್ತಿತ್ತೋಡು ಬಟ್ ಗೊತ್ತಿದ್ದದೆ ಸೊ ಅಕ್ಲಿ ಪನ್ನಗಲ ಒಂಜಿ ಮಿಸ್ ಔಟ್ ಆಪ ಪಂಡ ಪಿರಪ್ ದಾದಂದು ಪಂಡ ನಂಗೆ ತಿಳಿಯೊಂದು ಮಸ್ತ್ ಶೋಕ್ ಇತ್ತು ಮೀನೆಲ್ಲ ಕ್ಯೂಟ್ ಅದು ಮಸ್ತ್ ಕೆಲವು ಟ್ಯಾಂಕಲ್ಲಿ ಮಸ್ತ್ ಮೀನು ಪಾಡ್ದಿತ್ತು ಕೆಲವೊಂದು ಮೀನೆಲ್ಲ ಗುಂಡು ಗುಂಡು ಇತ್ತು. ನಾನು ಮಸ್ತ್ ಅದು ಎಕ್ಸ್ಪೀರಿಯನ್ಸ್ ಪಂಡ ಅವು ಹೆಚ್ಚು ಫುಲ್ ತರತ ಮಿತ್ತದ್ದು ಫುಲ್ ಮೀನುಲು ತರೆ ಮಿತ್ತದ ಯಾವ ಮೀನುಲು ವೆರೈಟಿ ಮಲ್ಲ ಮಲ್ಲ ಮೀನುಲು ನಮ್ಮನೆ ಸೀತ ಕಾಯ್ತಿಲ್ಲ ಅವರ ನಮ್ಮ ಸ್ವಿಮ್ ಮತ್ತು ಸೀತ ಅಂಡರ್ಡ್ ಅಂಚಿನ ಫೀಲ್ಸ್ ಕೊರೊಂದಿತ್ತು. ಯಾನ್ ಪೋದಿತ್ತ ಎನ್ನ ಫ್ಯಾಮಿಲಿ ದೊಡ್ಡ ನಿಕ್ಕೊಂಡು ಪೋತಾರ ನಿಕ್ಕಲ್ಲ ಪೋದಿತ್ತು ಸರಿ ನಿಕ್ಕಲ್ಲ ಎಕ್ಸ್ಪೀರಿಯನ್ಸ್ ಕಮೆಂಟ್ ಆನ್ ಮಾಡ್ದು ಮೀನು ಇತ್ತಂದು ಶಾರ್ಕ್ ಲೆಕ್ಕಲ್ಲ ಒಂದು ಮೀನು ಇತ್ತಂದು ದಾದಂದು ಗೊತ್ತಿಲ್ಲ ಏನು ಬುಡಿ ಎತ್ತಿತ್ತು ಬಲ್ ತೊಂದಿಲ್ಲ ಸೀದಾ ಆಯ್ಕಂತೂ ಮಸ್ತ್ ಚೆನ್ನಾಗಿತ್ತು ನಾ ಮಸ್ತ್ ಖುಷಿ ಆಪ ನಂಚನೆ ಏರೇನು ತೂಪು ನೇರೇನು ಬಿಡ್ಪುಣ ಅಂದ ಆಗಿತ್ತು ಚಂದ ರೆಸ್ಪಾನ್ಸ್ ಲೈಟ್ ಆಂದಿತ್ತು. ಸೊ ಮೂರ್ತದ ಏದು ಶಾಪ್ಸ್ ಉಂಡು ಕಿಚನ್ ಸೆಟ್ಸ್ಲ ಇತ್ತಂದು ಪಾನ್ ಮಸಾಲನ ಅವು ಜೀರಿಗೆ ಮಿಠಾಯಿ ಅವು ಇತ್ತನು ಚಪ್ಪಲ್ದ ಶಾಪ್ಸ್ ಇತ್ತನು ಅಂಚನೆ ಗೊಬ್ಬುನದ ಇತ್ತನು ಅಲ್ಲಿ ವಾಟರ್ ಬಾಟಲ್ ಪ್ಲೇಟ್ಸ್ ಮಾತೆಲ್ಲ ಉಂಡು ಬೊಕ್ಕ ಗೊಬ್ಬುನಲ ಇತ್ತನು ಮಸ್ತ್ ಓಲ್ಡ್ ಸ್ಟಾಕ್ ಅದಾದನು ಗೊತ್ತಿತ್ತು ಎದೆಲ್ಲ ಇತ್ತನು ಅಂತ ಧೂಳ ಗುಲ್ದಿತ್ತನು ಪನ ಯಾನು ಎಲ್ಲಿ ಉಪ್ನಾಗ ಪತ್ತು ಉಪ್ಪಿನಾಗ ಯಾನವೇ ಬುಕ್ ಒಂಚು ಪರ್ಚೇಸ್ ಮಾಡ್ತಿದ್ದೆ ಕಲರ್ ಬುಕ್ ಅವು ಅದು ನಂಗೆ ಎಲ್ಲಿ ಒಬ್ಬನಾಗ ಒಂದು ಸ್ಟೇಷ್ನರಿ ಇತ್ತು ನಂಗೆ ಮಸ್ತ್ ಇಷ್ಟ ಆಗಿತ್ತು ಆಮೇಲೆ ಸ್ಟೇಷ್ನರಿ ಐಟಮ್ಸ್ ಒಂಜಿ ಮಸ್ತ್ ನಮಗೆ ಅಟ್ರಾಕ್ಟ್ ಆಗಿತ್ತು ನಾವು ಐಟಮ್ಸ್ ಗೆತೊಂಚಿನಲ್ಲ ಆಯ್ತು ಚಿಪ್ಪೋದು ಮಾತ ಜಿಮ್ಕಾ ಉಂಡು ಮಸ್ತ್ ಕ್ಯೂಟ್ ಆಯ್ನ ಬೊಕ್ಕ ಬಾಡಿ ಮಸಾಜ್ ಲೆತ್ತ ಅಲ್ಪನಿ ಯೂಸ್ ಮಾಡ್ಬೇಕು ಅಂದರೆ ಫಿಶ್ ಸ್ಪಾಲ ಉಂಡು ಮೂಲು ಫಿಶ್ ಪಾಟರ್ಸ್ಲ ಉಂಡು ಮೂಲ್ತದೆ ಉಂದು ಅಂತ ಉಂದುಲ ಒಂಜಿ ಥರ್ಡ್ ಮೀನ್ ಪನೊಲಿ ಮಸ್ತ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಶಾರ್ಕ್ ಡಾಲ್ಫಿನ್ ಒಂದು ಮಾತ್ರ ಜೀವ ಇತ್ತು ಲೆಕ್ಕನೇ ಉಂಡು ಪಂಡ ಅಂಚ ಕ್ರಿಯೇಟ್ ಮಂದಿರ ಎಲ್ಲಿ ಹೋಗ್ನಾಗ ಅಂತ ನಂಗೆ ಪಿಂಚ ಮಲ್ತು ಪೋಡಿದ್ದು ಪೋದನ ಯಾನ್
పొడిపోతున్నదన్న పెరుమల్ ಅಂತೂ ಬಾಯಿ ಉಗುರುವಂತಂದು ಹಿಂಗೆ ಸೂಟಿ ಕೇರೆ ತೂನಾಗ ಬಂದು ಕಾಮಲ್ ಪಾವೆ ಮತ್ತು ಆನೆ ಕಾಡಾನೆ ಝೀಬ್ರಾ ಗೊರಿಲ್ಲಾ ಲಯನ್ ನನ್ನ ಒಂದು ದಾದ ಪೆಂಕೆ ಪುದರ್ ಗೊತ್ತಿಚ್ಚಿ ಹಿಂಗೆ ತೂಪಂತಲೆಂದು ಕೆಲವೊಂದು ಮಸ್ತ್ ಆನೆದ ಕಿನ್ನಿ ಮತ್ತು ಕ್ಯೂಟ್ ಇತ್ತು ನಾನಿಂದ ಕಿನ್ನಿ ಅಂಚನಿಂದೆ ಮುಕ್ಕಲು ಮತ್ತು ಫೋಟೋ ತೆತ್ತೇವೆ ತುಳು ವೆರೈಟೀಸ್ ಎಡ್ಡೆ ಆಗ್ತದೆ ಮತ್ತು ನೈಸ್ ಎಕ್ಸ್ಪೀರಿಯನ್ಸ್ ಪಡಲಿ ನಮಗೆ ಕೊಂಚ ತುಳು ಗೋರಿಲ್ಲ ಅಂತೂ ಇತ್ತು ಮಲ್ಲ ಇತ್ತು ಮಸ್ತ್ ಮಲ್ಲ ಇತ್ತು ಫೋಟೋಸ್ ಇಂಚ ಬ್ಯಾನರ್ಸ್ ಪಾಡ್ತಿರ್ತದೆ ಟೈಪ್ ಡ್ಯಾನ್ಸ್ ಮಂತೊಂದುಲ್ಲೆ ಲಕ್ಕಿಲಿ ಇನಿ ಬಸ್ ಐತಂದು ಸೊ ನಮಗೆ ಕೊಂತ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಸಿಕ್ಕಂಡು ಸೊ ಈತ ಒಂದು ಫುಲ್ ಔಟ್ಸೈಡ್ ಈತ ಶಾಪ್ಸ್ ಇತ್ತಂದು ತಿಂಡ್ರದಾವು ಒಂದು ಪಂದು ಮತ್ತು ಕಾರ್ನದ ಅದೇ ಜೋಕಾಲಿ ಆಯ್ತು ದಾದ ಪಂಡ್ ಪೇರಿಂಗ್ ಕದ್ದು ಗೊತ್ತು ಒಂದು ಜೋಕಾಲಿ ಮೂಲು ಈಮೇಟ್ ಕಾರ್ಸ್ ಐತಂದ್ರೆ ಫುಲ್ ನಮ್ಮನೆ ಡ್ರೈವ್ ಮಾಡಿನ ಕೆಲವರಿಗೆ ಡ್ಯಾಶ್ ಹಾಕೊಂಡಿರ್ತಾರೆ ಸೊ ಕಾರ್ ಗೊತ್ತಿತ್ತಿನಾಗ್ಲೇ ಗೆದ್ದ ಹಾಕೊಂಡೆ ಸೊ ಅಕ್ಕುಲೆ ಪೋಂದಿರ್ತಾರೆ ಇಫ್ ಇನ್ ಕೇಸ್ ಡ್ಯಾಶ್ ಹಾಕ್ನತ್ತೆ ಸೊ ಅಕ್ಕುಲೆ ಇನ್ಚಾರ್ಜ್ ಮಕ್ಕಳು ಪೋದ್ಕೊಲು ಅಂದಿರ್ತಾರೆ ಸೊ ಜೋಕಾಲಿದ ಎಕ್ಸ್ಪೀರಿಯನ್ಸ್ ಅಂತ ಹೆಡ್ಡೆ ಉಪ್ಪುನ್ ಒಂದು ಬೆರ್ಬೆಟ್ಟು ಹಿಂಗೆ ಅವನು ಕಾರ್ಸ್ ಬೈಕ್ಸ್ ಒಂದೊಂಜಿ ಜೋಕಾಲಿಯ ಒಂದೊಂಜಿ ತುಲೆ ಡ್ರ್ಯಾಗನ್ ಒಂದೊಂಜಿ ಎಕ್ಸ್ಪೀರಿಯನ್ಸ್ ಸೊ ಒಂದು ಎಲ್ಲಿ ನೆಟ್ಟೊಂಚಿ ಗೊಬ್ಬದಿತ್ತೆ ಎಡ್ಡೆ ಹಾಪುನ್ ಜಾರೋನ್ ಬರ್ಪುನ್ ಜಾರು ಬಂದಿಲ್ಲಕ ಇವನ್ ನೆಟ್ ಕಡಪುರ ಇರ್ತನ್ ಬಟ್ ಮಸ್ತ್ ಎಲ್ಲಿ ಆಯ್ತು 3 years ಸೊ ಆಯ್ತು ಒಂದೇ ಕುಲ್ಲಿ ಗೊಬ್ಬ ಬೊಕ್ಕ ನಮ್ಮ ನೆಟ್ಟೆ ಪೋಂದಿತ್ತು ಆಯ್ನು ಇಟ್ಟು ಫುಲ್ ಔಟ್ ಪನ್ಪುನ ಥಾಟ್ಸ್ ಇತ್ತು ನಮ್ಮ ಮಂಡಿ ಫೈನಲ್ ಆಯ್ತು ಒಂದುಲ್ಲ ಬೈಕಲ್ಲ ಬೊಡ್ಚಿ ಪಂಡೆ ಇರ್ಬೇಕಾದ್ರೆ ಮತ್ತು ಕಾಲು ಕುಲುಂದು ಹೋಗ್ಬಿಟ್ಟು ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅಲ್ಲ ಒಂದುಲ್ಲ ಬೊಡ್ಚಿ ಪಂಡೆ ಕಾರ್ಸ್ ಮಸ್ತ್ ಎಲ್ಲಿ ಆಡು ಬಂಡೆ ಸೊ ಕೆಲವೊಂದು ಯೂಸ್ ಆಗಿ ಮಸ್ತ್ ಏಜ್ ಮಲ್ಲ ಒಂದೇ ಕೊಂಚ ಚಾಯ್ಸ್ ಇತ್ತು ಪೋಪುನ ಸೊ ನಾವು ಬತ್ತ ಔಟ್ ಸೈಡ್ ಫುಲ್ ಪಾರ್ಕಿಂಗ್ ಇತ್ತು ಪಾರ್ಕಿಂಗ್ ಚಾರ್ಜಸ್ ಇತ್ತಂದ ಗೊತ್ತಿತ್ತು ನಾವು ಪಿತರಿಯ ಅಲ್ತಿದ್ದು ಹೋಟೆಲ್ಗೆ ಬಿಕಾಸ್ ನಮ್ಮ ದಾಲ ತಿಂದಿದ್ದು ಅಲ್ಪ ಸೊ ಅವೇ ಕ್ರಾಸ್ ಮಾಡ್ತಿದ್ದು ಭತ್ತ ಹೋಟೆಲ್ ಕುಲ್ಯ ಶುಗರ್ ಕೇನ್ ಪಡೆದು ನಮ್ಮ ಅಲ್ತ ಬಿತ್ತಡಿಯ